ಊರಕ್ಲೆಲ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ ಇನಿ ನಮ್ಮ ಬೂತಾಯಿ ಡೀಪ್ ಫ್ರೈ ಮಲ್ಪುಗ ಇಂಚ ಮಲ್ತನ ಮಸ್ತ್ ಶೋಕ ಆಪುಂಡು ವರ ಖಂಡಿತ ಟ್ರೈ ಮಲ್ತು ಎಂಚ ಆತನಂದು ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಇತ್ತೆ ಮುಲ್ಪ ಏನೊಂಜಿ 20 ನಿಮಿಷದ ದುಂಬು ಅರಿನ್ಲ ಒಂತೆ ಬೊಕೊಂಜಿ 10-15 ಕೆಂಪು ಮುಂಚಿನ ಬೊದುಲಿಯರೆ ಪಾಡ್ದೆ ಅರಿ ಒಂಜಿ 3 ಚಮಚದಾತು ಉಂದೆ ನಮ್ಮ ಶೋಕು ಪುಂಟುದು ಲುಂಬುದಾಯಿ ಬೊಕ್ಕ ಶೋಕು ಪುಂಟುದು ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದು ಸಣ್ಣ ಕಡೆಯೋಡು ಐಕಿತ್ತೇನು ಮುಲ್ಪ ಕೊತ್ತಂಬರಿ 2 ಚಮಚ ಎಲ್ಲಿಯ ಚಮಚಡು ಕೊತ್ತಂಬರಿ 2 ಚಮಚ ಬೊಕ್ಕ ಶುಂಠಿ 2 ತುಂಡು ಒಂಜಿ ಎಲೆನ್ಮ ತುಂಡು ಬೆಳ್ಳುಳ್ಳಿ ಬೊಕ್ಕ ಏನು ಪುಳಿ ಫಸ್ಟಿಗೆ ಬುದುಲಿಯರೆ ಪಾಡ್ದಿತ್ತು ಒಂಜಿ ಲಿಂಬೆದಾತ್ ಮಲ್ಲ ಪುಳಿ ಬೊಡನನಿಕುಲು ಲಿಂಬೆಲ ಪಾಡೊಲಿ ಬೊಕ್ಕ ಚೂರು ನೀರು ಪಾಡ್ದು ಸಣ್ಣ ಕಡೆಯುಗ ಇಂಚಿಡು ಬೂತೈನ ಉಪ್ಪು ಮಂಜಲ್ ಪಾಡ್ದು ಒಂತೆ ಪೊಡ್ತು ದಿದಿತ್ತೆ ಲಿಂಬೆಲ ಪಾಡ್ದು నేను ಶೋಕು ಲುಂಬುದು ಕೊಣಪೆ ತುಲೆ ನಮ್ಮ ಮಸಾಲ ರೆಡಿ ಆಂಡ್ ಒಂದೆಂತ ಒಂಜಿ ಪಾತ್ರೆಗೆ ಪಾಡೋನ್ಗ ಬೂತೈನು ಉಪ್ಪು ಮಂಜಲ್ ಲಿಂಬೆಡ್ ಪಾಡ್ದಿಂಡ ಒಂತೆ ಪೊಡ್ತು ಪುರಲೆ ಬರ್ಪುಜಿ ಮಸ್ತ್ ಶೋಕ್ ಆಪುಂಡು ಬೂತೈದ ಇದು ತುಲೆ ಮುಲ್ಪ 1 ಚಮಚದಾತು ಉಪ್ಪು ಪಾಡಿಯೆ ಐಕ್ 1 ಚಮಚದಾತು ಮಂಜಲ್ದ ಪೊಡಿ ಪಾಡ್ದು ಒಂದೆ ನಮ್ಮ ಶೋಕು ಬೆರವಡು ಒಂದೆಂತ ಶೋಕು ಬೆರದು ನಮ್ಮ ಬೂತೈನು ಪಾಡ್ದು ಮಿಕ್ಸ್ ಮಲ್ಪುಗ ನೆಕ್ ನಮ್ಮ ಕೆತ್ತಿ ಪುರ ಪಾಡ್ನ ಅಗತ್ಯ ಹೆಜ್ಜಿ ತುಲೆ ಒಂದೆನ್ ಪುರ ಬೂತಾಯಿ ಪಾಡ್ದು ಶೋಕು ಮಿಕ್ಸ್ ಮಲ್ತು ದೀಕ ನೀವು ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ತು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ಅಂಚನೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಒಂದೆನ್ ನಮ್ಮ ಶೋಕು ಬೆರದು ಮುಚ್ಚಲ ಮುಚ್ಚಿದ್ದು ಒಂಜಿ ಅರ್ಧ ಗಂಟೆ ಬುಡೋಡು ಅರ್ಧ ಗಂಟೆ ಆಕಿನ ಫ್ರೈ ಮಲ್ಪೊಡು ಬೊಕ ನಿಕ್ಲೆ ಈ ತೇತ್ ಬೊಡ ಆತು ಫ್ರೈ ಮಲ್ತು ಬೋಡಂಡ ಫ್ರಿಡ್ಜಿಡ್ಲ ದಿಯೋಲಿ ಇತ್ತೆ ಮುಚ್ಚಲ ಮುಚ್ಚಿದ್ದೀಕ ತುಲೆ ಒಂಜಿ 40 ನಿಮಿಷ ಆಕಿನ ತುಲೆ ಮೀನು ಏನು ಫ್ರೈ ಮಲ್ಪೆ ನೆಕ್ ಮಸಾಲ ತುಲೆ ಶೋಕ್ ಈತ ದಪ್ಪ ಉಡು ಮಸಾಲಲ ಇಂಚಿಡೊಂಜಿ ಪ್ಲೇಟ್ಗೆ ಏನು ರವೆ ಪಾಡೊಂದುಲ್ಲೆ ಐಕಿತೆ ಅಂತುಲೆ ಈ ಮೀನನ್ನು ಕೋಟ್ ಮಲ್ಪೆ ರವಟ್ ಮಧ್ಯದ ಬಂಜಿದ ಮಧ್ಯೋಡಿಪ್ಪುನ ಮಸಾಲಂದ ಎತ್ತದು ನಮ್ಮ ಇಂಚ ಮಿತ್ತು ಪುರ ಶೂಕು ಮಸಾಲ ಕೋಟಿಂಗ್ ಮಲ್ತದು ರವಟ್ಟು ಇಂಚ ಪೊರೆಲ್ತಂಡ ಆಂಡ್ ಫುಲ್ಲು ರವ ಕೋಟಿಂಗ್ ಆಂಡ ಮೀನಿಗೆ ಚೂರ್ಲ ರವ ಬುಡ್ಪುಜಿ ಎಣ್ಣೆಡು ಮಸ್ತ್ ಶೋಕ್ ಆದ್ ಬರ್ಪುಂಡು ಕ್ರಿಸ್ಪಿ ಆದ್ ಬರ್ಪುಂಡು ದಯಪಂಡ ನಮ್ಮ ಮೂಲ ಅರಿ ಪಾಡ್ನದ ಹತ್ರ ಟೇಸ್ಟ್ ಎಲ್ಲ ಸೂಪರ್ ಅಂಚನೆ ಕ್ರಿಸ್ಪಿ ಆದ್ ಬರ್ಪುಂಡು ಖಂಡಿತ ನಿಗ್ಲೋರ ಇಂಚ ಟ್ರೈ ಮಲ್ಪಲೆ ಇಂಚಿಡಿ ಎಣ್ಣೆಲ್ಲ ಬೆಚ್ಚವರೆ ದಿತ್ತ ಐಕಿತ್ತೆ ಬೂತಾಯಿನ ಪಾಡ್ಗ ರವಟ್ಟು ತುಲೆ ಇತ್ತೆ ಇಂಚನೆ ಬೂತಾಯಿನ ಪಾಡ್ದು ನಮ್ಮ ಫ್ರೈ ಮಲ್ಪೊಡು ತುಲೆ ಮೀಡಿಯಮ್ ಫ್ಲೇಮ್ಡು ಫ್ರೈ ಮಲ್ತ ನಮ್ಮದು ಡೀಪ್ ಫ್ರೈ ಮಸ್ತ್ ಬೇಗ ಕಾಯುಂಡು ಇತ್ತೆ ನಮ್ಮ ಬೂತಾಯಿ ಫ್ರೈ ರೆಡಿ ಆಂಡ್ ನಿಕ್ಲಿಗೆ ಇಷ್ಟ ಆಂಡಂದೆನ್ನುವೆ ತುಲೆ ಮಸ್ತ್ ಶೋಕ್ ಅದು ಕ್ರಿಸ್ಪಿ ಅದು ಬೈದುಂಡು ಮಸಾಲ ಚೂರ್ಲ ಬುಡ್ತುಜಿ ರವಲ ಬುಡ್ತುಜಿ ಕೋಟಿಂಗ್ ನಮ್ಮ ದಾಲ ಕೆತ್ತಿ ಪುರ ಪಾಡ್ದು ಜಾಂಡಲ ಶೋಕು ಕೋಟಿಂಗ್ ಬೈದುಂಡು ತೂವ ನನಗೆ ಗೊತ್ತಾಪುನ ನಿಕ್ಲೆ ಏತ್ ಶೋಕ್ ಆದ ನಮ್ಮ ಬೂತಾಯಿ ಫ್ರೈ ರೆಡಿ ಆಂಡ್ ನೆಕ್ಕೊಂಜಿ ಟೊಮೆಟೊ ಸಾರು ಎತ್ತಂಡ ಆಯ್ತಾತ್ ಶೋಕು ಒಂಜಿ ಒಣ ಸೋಲಾತ್ ತುಲೆ ಬೂತಾಯಿ ಶೋಕ್ ಆದ್ ಬೈದುಂಡು ನಿಕ್ಲೆ ಇಷ್ಟ ಆಂಡಂದೆನ್ನುವೆ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪಲೆ ನಿಕ್ಲೆ ಮಾತೆರೆಗ್ಲಾ ಧನ್ಯವಾದ.